ತುಳುನಾಡ ಎನ್ನ ಬಂಧುಲೆಗ್ ಸೊಲ್ಮೆಲು. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ನಮ್ಮ ಕಲ್ಮಾಡಿದ ಬಗ್ಗು ಪಂಜುರ್ಲಿ ಭಾಗ ಒಂಜೆನು ಕೇಂದ. ಇತ್ತೆ ಯಾನ್ ಪಾತೆರುನ ವಿಷಯ ಕಲ್ಮಾಡಿದ ಬಗ್ಗು ಪಂಜುರ್ಲಿ ಭಾಗ ರಡ್ಡ್, ಬಗ್ಗು ಮೊಯಿಲ್ದಿನ ಸತ್ವ ಪರೀಕ್ಷೆ. ದೈವ ಕಾರ್ಣಿಕಡು ಗಾನೊಗು ಬೋಡಾಯಿನ ಮರತ ತುಂಡುಲು ಇಲ್ಲದ ಜಾಲುಗು ಬತ್ತಂಡು. ಆಂಡ ದೈವ ಕೆಂಪರ್ನ ಪಂಜುರ್ಲಿ ತಾನು ಬತ್ತಿನ ಕಾರ್ಣಿಕನು ಸಾಕ್ಷಿ ಸಮೇತ ತೋಜಾದು ಕೊರುಂಡು. ರಾಜು ಶೇರಿಗಾರರು ಕೆಕ್ಕಿಲ್ದ ಬಂಗಾರು ಬೊಗ ಕೆವಿತ ಒಂಟಿನ ಗೆತ್ತದು ಊರ್ದ ಕುರಿಕಾರರನ್ನ ಕೈಟ್ ದಿಯೇರು. ಊರ್ದಕುಲು ಸೇರ್ದು ದೈವ ಪಂಜುರ್ಲಿನ ನಟಿಯೇರು. ಸ್ವಾಮಿ ಪಂಜುರ್ಲಿಯೇ, ಈ ಮರತೊಟ್ಟುಗು ಬತ್ತಿನ ಮಹಾಕಾರ್ಣಿಕ ಕೆಂಪರ್ನ ಪಂಜುರ್ಲಿ ನಿನನು ಗಾಣದ ಜಿಡ್ಡೆದ ಬಲಭಾಗಡು ಸಾನ ಚಾವಡಿ ಕಟ್ಟದು ನೆಲೆ ಮಲ್ತದು ನಂಬೊಂದು ಬರ್ಪ. ಮರತ ಆಚಾರಿಲೆನ ಲೆಬ್ಡಾದು ಕತ್ತರಿ ಮನೆ ಮಂಚ ಕೆತ್ತಾವ. ನಿಕ್ ಮನೆತನೊಡು ಒಂಜಿ ಗಿಂಡೆ ಪೇರದ ಒಟ್ಟುಗು ಸಿರಿ ಸಿಂಗಾರದ ಕೋಲ ಕೊರ್ಪ ಪಂದು ಬಂಗಾರನ್ ಈಡುದಿಯೇರು. 5 ಜನ ಒಕ್ಕೆಲ್ದ ಮರತ ಶಿಲ್ಪಿಲು ಗಾಣದ ಮರಬೊಕ್ಕ ಮನೆ ಮಂಚೌದ ಕೆಲಸ ಸುರು ಮಲ್ತೇರು. ಬಗ್ಗು ಮೊಯ್ಲ್ದಿ ಆಚಾರಿಲನ ಒಣಸದ ವ್ಯವಸ್ಥೆಗ್ ಪಡಿ ಅರಿ ಲತ್ತದು ಕೊರಿಯೋಲು. ಕಾಯಿ ಕೈಪುದ ಸಾಮಾನು ಕಣತದು ಕೊರಿಯೋಲು. ಶಿಲ್ಪಿಲು ತನ್ಕುಲೆನ ಒಣಸು ಬೊಕ್ಕ ಆಯಾಸ ಪರಿಹಾರಗು ಬೋಡಾದು ಇಲ್ಲದ ತೋಟಡು ಮಡಲದ ದೊಂಪೋ ಪಾಡ್ದು ರಾತ್ರಿ ಪಗೆಲ ಕೆಲಸ ಸುರು ಮಲ್ತೇರು. ಸುರುಕು ಮರತ ತುಂಡುಡು ಗಣೆಮರ ಮಲ್ತೇರು. ನಳುತ ತುಂಡುಡು ದೈವ ಕೆಂಪರ್ನ ಪಂಜುರ್ಲಿಗ್ ಕತ್ತರಿ ಮನೆ ಮಂಚ ಕೆತ್ತಿಯೇರು. ಕರೆತ ತುಂಡುಡು ಮಲ್ಲ ಗಾಣದ ಜಿಡ್ಡೆ ಕೆತ್ತಿಯೇರು. ರಾಜು ಶೇರಿಗಾರರು ಒಂಜಿ ಓಲೆದ ಮಾನಿನ ಲೆಬ್ಡಾಯರು. ಪಂಬದ ರಾಮುಗು ಓಲೆ ಬರೆದು ಕಡ್ಪುಡಿಯರು. ಈ ಓಲೆ ಮುಟ್ಟಿ ಸಾತುಗು ತುತ್ತಿನ ಕೊಂಟುಡು ಉನ್ಪಿನವು ನುಪ್ಪುಡು ಪುದೆತಿನ ಬೈರಾಸಿಡು ಕಲ್ಮಾಡಿದ ಬಗ್ಗು ಮೊಯಿಲ್ದಿನ ಇಲ್ಲಗ್ ಬರಡು ಪಂದು ಓಲೆ ಬರೆಯರು. ಪಂಜೂರ ದೈವನು ನಂಬೊಡು, ಸಿರಿ ಸಿಂಗಾರದ ಕೋಲ ನಡಪೊಡು ಪನ್ಪಿನ ಒಕ್ಕನೆಡು ಓಲೆ ಬರೆಯರು. ಪಂಬದ ರಾಮು ಓಲೆದ ಒಕ್ಕನೆನು ಅರ್ಥ ಮಲ್ತೊಂದೆ. ದೈವದ ಕೋಲ ಕಟ್ಟಿಯರೆ ಬೋಡಾಪಿನ ಸಾಮಾನನ್ನು ಸೇರಿಸಾದು ಅನಿತ ಅಟ್ಟೆ ಪತೊಂದು ಅವೆನು ಪೂರ ಎರುತ ಬೆರಿಟು ದೀವೊಂದು ಓಲೆದ ಮಾನಿನೊಟ್ಟುಗು ಪಿದಾರ್ದು ಕಲ್ಮಾಡಿದ ಇಲ್ಲಾಗ ಬತ್ತೆ. ಬಾಕಿ ಮಾರು ಕಂಡೊಡು ಎರುನು ಕಟ್ಟಿಯೆ. ರಾಜು ಶೇರಿಗಾರರನ್ನು ತೂದು ಪಾತೇರಿಯೆ. ರಾಜು ಶೇರಿಗಾರರು ಊರ್ದ ಗುರಿಕಾರ ನಕಲೆನು ಲೆಬ್ಡಾಯರು. ದೈವದ ಪರಕೆಯಾದ ಈಡ್ ದೀತಿನ ಬಂಗಾರನು ಹಿರಿಯರ ದುಂಬುಡು ದಿಯರು. ದೈವದ ಮಾನೆಚ್ಚಿದ ಪಾತ್ರೆಲೇನು ಲೆಬ್ಡಾಯರು, ಮಡಿವಾಳನು ಲೆಬ್ಡಾಯರು. ದೈವದ ಸಾನದ ಕೆಲಸ ಆತಂಡು. ದೇವಸ್ಥಾನಡು ಕತ್ತೆರೆ ಮಂಚ ಜೋಡಿಸಾಯರು. ಊರುದಕುಲು ಪೂರಾ ಸೇರ್ದು ದೈವದ ಕೋಲಗು ಬೋಡಾಪಿನ ಸಿಂಗಾರದ ದೊಂಪ ಏರಾಯರು. ಇಲ್ಲದ ಜಾಲ್ಡ್ ಮಲ್ಲ ದೊಂಪ ಪಾಡಿಯರು. ಪಂಬದ ರಾಮುಗು ಬಗ್ಗು ಮೊಯ್ಲ್ದಿನ ಇಲ್ಲಾಡ್ ಕೆಂಪರ್ನ ಪಂಚೂರ್ಲಿಗ್ ಸಿರಿ ಸಿಂಗಾರದ ಕೋಲ ಕೊರಡು ದೈವಗು ಬೀರಪನೊಡು ಕೋಲ ಕಟ್ಟುಡು ಪಂದು ಪಡಿಯರಿ ಕೊರಿಯರು. ಪಾತ್ರಿಲು ಬೊಕ್ಕ ಮಡಿವಾಳೆರು ಶುದ್ಧ ಮಲ್ತೆರು. ಮಣಿ ಮಂಚದ ಎದುರು ಭೂತ ಮಂಡಲ ಬರೆದು ಒಂಜಿ ತಾರಾಯಿ ಬೊಕ್ಕ ಒಂಜಿ ಪಾಲೆ ಪಿಂಗಾರಡು ಕೆಂಪರ್ನ ಪಂಜುರ್ಲಿನ ನೆಲೆ ಮಲ್ತೇರು. ಪಾತ್ರೆಲು ಮೀದು ಶುದ್ಧವಾದ ದೈವದ ಕಡ್ಸಲೆ ಪತೊಂದು ದರ್ಶನ ಸುರು ಮಲ್ತೇರು. ಕೆಂಪರ್ನ ಪಂಜುರ್ಲಿ ತಾನು ನೆಲೆಯಾತಿನ ಸಂಸಾರಗು ಅಭಯದ ಪ್ರಸಾದ ಕೊರುಂಡು. ಕೊಂಬು ಗರ್ನಾಲದ ಅಬ್ಬರಡು ಮಲ್ಲ ದೊಂಪ ಪಾಡುದು ದೇವಗ ಬೀರ ಪಂದು ಕೋಲ ಸುರು ಮಲ್ತೇರು. ಪಾತ್ರಿಲು ಬೊಕ್ಕ ಮಡಿವಾಳೆರು ಶುದ್ಧ ಮಲ್ತೇರು. ಪಾತ್ರಿಲು ಮೀದು ಶುದ್ಧವಾದ ದೈವದ ಕಡ್ಸಲೆ ಪತೊಂದು ದರ್ಶನ ಸುರು ಮಲ್ತೇರು. ಕೆಂಪರ್ನ ಪಂಜುರ್ಲಿ ತಾನು ನೆಲೆಯಾತಿನ ಸಂಸಾರಗು ಅಭಯದ ಪ್ರಸಾದ ಕೋರುಂಡು. ಕೊಂಬು ಗರ್ನಾಲದ ಅಬ್ಬೊರುಡು ಬಾಲು ಭಂಡಾರ ಪಿದಾರ್ದು ಕೋಲದ ದೊಂಪುಗು ಬತ್ತಂಡು. ಅಲ್ಪ ಸೇರ್ದಿನ ಸಾರ ಜನಕುಲೆಗ್ ಪೇರನುಪ್ಪು ಬಳಸಿಯರು. ದೈವಡ ಪ್ರಾರ್ಥನೆ ಮಲ್ತೇರು. ಸ್ವಾಮಿ ಕೆಂಪರ್ನ ಪಂಜುರ್ಲಿಯೇ ಇನಿ ನಿಕಲೆಗ್ ಕಾಲಾವಾದಿ ಓಮ ನೇಮ ಸಂದಾಯ ಮಲ್ಪರೆಗ್ ದಿನದೀತ ನಿಕಲೆ ಕೊಡಿ ಅಡಿಟ್ ನಿಕಲೆ ಪ್ರತಿಮಾನಿಗೆ ಕೊರ್ಪಿನಂಚಿನ ಮೂಜಿ ತಕ್ಕನ ಎಣ್ಣೆದ ಮಿತ್ತು ನಿಗುಲು ಪರಿಪೂರ್ಣ ಅನುಗ್ರಹ ಕೊರ್ದು ನನ್ನ ದುಂಬುಗು ನಡಪುಡಂಚಿನ ಪ್ರತಿ ಒಂಜಿ ಕಾರ್ಯ ಭಾಗೋನ್ಲ ಪೊರ್ಲುಡು ನಡಪುಡು ಕೊರ್ಲೇಂದು 10 ಜನ ಸೇರ್ದು ಪ್ರಾರ್ಥನೆ ಮಲ್ಪುವ ಪಂಡ್ ಪಂಡೇರು. ಇಂಚಿತ್ತಿನ ಸಂದರ್ಭಡು ಮುಕ್ಕಾಲ್ದಿ ಅಂಗೈತ ಮಿತ್ತು ಮೂಜಿ ಸರಿ ಒಂತೆ ಒಂತೆ ಎಣ್ಣೆ ಪಾಡುವೆ. ದೇವಸ್ಥಾನದ ಮಗಮೂರ್ತಿ ನಗನಾಣ್ಯ ಇಂಚಿತ್ತಿನ ಪರಿಕರಲೇನು ಬಾಲು ಭಂಡಾರದ ಕನೋದು ಕೋಲದ ದೊಂಪೊಗು ಕೊಣನಗ ನೆಟ್ಟು ಸೇರ್ದಿಪ್ಪುನ ಪೂರಾ ವ್ಯಕ್ತಿಲು ಮುಕ್ಕಾಲ್ದಿ ಮಡಿವಾಳೆರು ಬೊಳ್ಕೊಡೆದಕುಲು ಪೂರಾ ಎಣ್ಣೆಗೆ ತೋಂದು ಮೀದು ಬರುಡು. ಪಂಬದ ರಾಮನ ಜನಕುಲು ಸೇರ್ದು ಹಣಿ ತಯಾರು ಮಲ್ತೇರು. ಪಂಬದ ರಾಮು ಕೋಲ ಕಟ್ಟಿಯೆ ಹಣಿ ಹೆಚ್ಚಿದು ದೈವ ಈತ ಮುಟ್ಟ ಯಾನು ಮರ್ನೆದ ಮರಟು ನೆರೆಯಾದಿತ್ತಿನ ಕೆಂಪರ್ನ ಪಂಜೂರ್ಲಿ ಇನಿ ಕಲ್ಮಾಡಿದ ಇಲ್ಲಾಗ ಬೈದೆ ಪಂಡು ಅಪ್ಪಣೆ ಕೊರುಂಡು. ಬಗ್ಗು ಮೊಯ್ದಿನ ಭಕ್ತಿಗೆ ಮೆಚ್ಚಿದು ಈ ಸಂಸಾರಡು ನೆಲೆಯಾತೆ ನನ್ನ ದುಂಬುಗು ಯಾನು ಬಗ್ಗು ಪಂಜೂರ್ಲಿ ಪಂಡು ಅಪ್ಪಣೆ ಕೊರುಂಡು. ಇಂಚ ಕೋಲ ಮುಗಿಯಿಂಡು ಮನದಾನಿ ಕಾಂಡೆ ಬಗ್ಗು ಮೈಲ್ದಿ ಮೀದು ಶುದ್ಧವಾದ ಮಡಿ ತುತ್ತಿಯೋಲು. ಅಪಗ ಜನಕುಲು ಸೇರ್ದು ಇಲ್ಲಡ ಮಲ್ಲ ಗಾಣದ ಜಿಡ್ಡೆನು ನಾಟಿಯೇರು. ಐದು ಬಕ ಗಣೆ ಮರನ್ನು ಜೋಡಣೆ ಮಲ್ತೇರು. ಐನ ಒಕ್ಕೆಲ್ದ ಆಚಾರ್ಲೆಕ್ಲೆಗ್ ಮರ್ಯಾದೆ ಕೊರಿಯರು. ಅಕ್ಲೆಗೆ ಕುಂಟು ದೋತರ ಶಾಲು ಪೂರಾ ಕೊರಿಯರು. ಐವ ಒಕ್ಕೆಲ್ದ ಮರಕಲೆರು ಜವನರೆಗ್ ಒಂದೇ ರೀತಿದ ಮರ್ಯಾದೆ ಸಂದಾಯರು. ಬಗ್ಗು ಮೈಲ್ದಿ ಅಟ್ಟೋಡ್ದು ಒಂಜಿ ಮುಡಿ ಎಳ್ಳು ಜಬಡಾಯಲು ಐನ ಗಾನಗು ಪಾಡಿಯೋಲು. ಪಲಾರಡಿಕುಲಾಯಿನ ತಂಬು ಶೇರಿಗಾರೆ ಬೊಕ್ಕ ಗುಡ್ಡ ಶೇರಿಗಾರೆ ಸೇರ್ದು ಗಾನ ಒಯ್ತೇರು. ಇಂಚ ಕಲ್ಮಾಡಿದಿಲ್ಲಾಡು ಗಾನೋಡು ಎಣ್ಣೆಗೆಪ್ಪನ ಕೆಲಸ ನಡ್ತೋಂದು ಇತ್ತುಂಡು. ಬಗ್ಗು ಮೈಲ್ದಿ ಸತ್ಯದ ಪೊಣ್ಣು ಪೊಂಜೋವು ಅಲ್ಲ ಒಟ್ಟುಗು ರಡ್ಡು ಸರ್ಪದ ಮರಿಕುಲಿತ್ತ ಪನ್ಪಿನ ಮಾಹಿತಿ ತಿಕ್ಕೊಂಡು. ಈ ರಡ್ಡು ಸರ್ಪನ ಮರಿಕುಲು ಅಲ್ಲ ರಕ್ಷಣೆಗಿತ್ತಗೆ. ಅಕ್ಲೇನ ಪುದಾರು ಬೊಲಿಯ ಸಂಕಪಾಲೆ ಬೊಕ್ಕ ಕರಿಯ ಸಂಕಪಾಲೆ ಪಂಡದು. ಅಕ್ಲೆಗ್ ಬೋಡಾದು ಬಗ್ಗು ಮೈಲ್ದಿ ರಡ್ಡು ಗುಡಿಕುಲೆನು ಪ್ರತ್ಯೇಕವಾದ ಕಟ್ಟಾದಿತ್ತೋಲಿಗೆ. ನನ್ನ ಬಗ್ಗು ಮೈಲ್ದಿನ ಸತ್ವ ಪರೀಕ್ಷೆ ಇಂಚ ಸುಖ ಸಂತೋಷಡಿಪ್ಪುನಗ ಬಗ್ಗು ಮೈಲ್ದಿನ ಇಲ್ಲಾಗ ಸೇರ್ದಿನ ಸಾಗೋಲಿದ ಅರಿಬಾರು ಕಡಿಮೆ ಆವೊಂದು ಬತ್ತಂಡು. ದನಿಕುಲೆ ಗೇಣಿ ಕೊರಿಯರೆ ಕಷ್ಟವಾಂಡು. ಸರಕಾರವು ಕಿಸ್ತು ಕಟ್ಟರೆ ಆಯ್ಜ್. ಕಿದಡಿತ್ತಿನ ಪೆತ್ತ ಕಂಜಲು ಬೊರಿಪುನ ಹೆರ್ಮೆಲು ಮಾರ್ದು ಪೋಯ. ಸಾಲವಾದ ಹುಟ್ಟುವಳಿ ಕರಾದು ಪೋಂಡು. ಬೊಲ್ಲಿ ಬಂಗಾರು ಕಂಚಿದ ತಾಮ್ರ ಪಾತ್ರೆಲು ಮಾರ್ದು ಪೋಂಡು. ಬಗ್ಗು ಮೈದಿನ ಪಿರಾಕದ ಸಂಪತ್ತು ಪೂರ ಕರಾದು ಪೋಂಡು. ಒಂಜಿ ಕಾಲೋಡು ಅಜಿಪಮುಡಿ ಹುಟ್ಟುವಳಿ ನೈಟ್ ಉಂಡುದು ಪೇರ್ಡ್ ಕೈದೆಕ್ಕು ನಂಚಿನ ಧರ್ಮಕಾಲ ಇತ್ತುಂಡು. ಅವು ಇತ್ತೆ ಪೋದು ಕರ್ಮಕಾಲ ಸುರುವಾಂಡು. ಈ ದರಿದ್ರ ಸ್ಥಿತಿಡು ಇಲ್ಲದಕುಲು ಕಂಗಾಲಾಯರು. ಸರಕಾರದ ತೀರ್ವೆ ಬಾಕಿದೀದು ಇಲ್ಲಿ ಜಪ್ತಿ ಮಲ್ಪಾರೆ ಸರಕಾರದ ಕುಲು ಬತ್ತೇರು. ಇಂಚಿತ್ತಿನ ಸಂದರ್ಭಡು ತನ್ಕುಲೆನ ಮಾನ ಮರ್ಯಾದೆ ಪೋಪುಂಡು ಪಂಡು ರಾಜು ಶೇರಿಗಾರರ ಬೊಕ್ಕ ಅರೆನ ಮಿಗ್ಗನಕುಲು ದೆಂಗಿರು ಕುಲ್ಲಿಯರು. ಪೊಣ್ಣು ಪೊಂಜವಾಯಿನ ಬಗ್ಗು ಮೊಯಿಲ್ದಿ ಬಾರಿ ದುಃಖವಾಂಡು. ಸರಕಾರದ ಕುಲು ಕುತ್ತೊಟ್ಟಗು ಮಿತಾರ್ದು ತೂದು ಅಲ್ಪ ಮೂಜುಮುಡಿ ಪತ್ಪೆದ ಬೀಜ ತಿಕ್ಕಂಡಕ್ಲೇಗು. ಅವು ದೈವದ ಪಂಜೂರಿನ ಕಾರ್ಣಿಕಡು ತೋಜಿದು ಬತ್ತಂಡು. ಸರಕಾರ ಬಗ್ಗು ಮೈಲ್ದಿನ ದಂಡ ಪಾಡ್ದು ಕೋರ್ಟುಗು ಪೋಪಿ ಲೆಕ್ಕ ಮಲ್ತೇರು. ಬಗ್ಗು ಮೈಲ್ದಿ ಇಲ್ಲು ಬುಡ್ದು ಕೋರ್ಟು ಕಚೇರಿಗೆ ಪೋಪಿನ ಸಂದರ್ಭಡು ಬಾರಿ ಬುಲ್ತಲು. ತಾನು ತನ್ನ ಜೋಕುಲ ಲೆಕ್ಕ ಸಾಂಕ್ತಿನ ಜೋಡಿ ಗುಡಿಕುಲೆನು ಕಟ್ಟಿದಿನ ಬೊಲಿಯ ಸಂಕಪಾಲೆ ಬೊಕ್ಕ ಕರಿಯ ಸಂಕಪಾಲೆ ಉಯಿಲು ಕೊರಿಯೋಲು. ಕಡೆಗೆ ಬಗ್ಗು ಪಂಜೂರ್ಲ ದೈವದ ಸಾನಗ ಚಾವಡಿಗೆ ಬತ್ತದು ಒಂತಿಯೋಲು. ಆಲು ದೈವಡ ಎಂಕ್ಲನ ಇಲ್ಲದ ಗಾಣದ ಜಿಡ್ಡದ ಬೆರಿಪ ತೋಂದು ಬೈದಿನ ದೈವೋ ಈ ಇತ್ತೆ ಎಂಕ್ಲನ ಇಲ್ಲದ ಸಿರಿ ಸಂಪತ್ತು ಇಜ್ಜಾಂದೆ ಪೋಂಡು. ಎಂಕ್ ಆಣ ದಿಕ್ಕು ಇಜ್ಜಾಂದೆ ಪೋಂಡು. ಪೊಣ್ಣು ಪೊಂಜವಾಯಿನ ಯಾನು ಕೋರ್ಟುಗು ಪೋದು ಜೈಲು ಆಪಿನ ಪರಿಸ್ಥಿತಿ ಬೈದಂಡು. ಯಾನು ಸತ್ಯದ ಮಗಲ್ ಆದಿತ್ತಂಡ ನಿನನು ನಂಬುದಿನ ನಿಜವಾದಿತ್ತಂಡ ಎಂಕ್ ರಕ್ಷಣೆ ಕೊರ್ಲ. ಪಿರಾಕಡೆ ಭಾರಿ ಮರ್ಯಾದೆದ ಮಂತನೊಟ್ಟು ಪುಟ್ಟುದು ಇತ್ತೆ ಮರ್ಯಾದೆನು ಕುಂದು ಬತ್ತಂಡು. ಈ ಎನ್ನ ಬೆರಿಸಾಯಗು ಬತ್ತದು ಇಲ್ಲದ ಮಾನು ಮರ್ಯಾದೆ ರಕ್ಷಣೆ ಮಲ್ಪು ಪಂಡದು ಬುಲ್ತುದು ದೇವಡ ಕೈ ಮುಗಿದು ನಟ್ಟಿಯೋಲು. ಬಗ್ಗು ಮೊಯ್ದಿನ ಇಲ್ಲಾಡು ಮೂಜುಮುಡಿ ಬಿತ್ತುದು ಬಿತ್ತಿನ ಪತ್ತೊಂದು ಪೋಯಿನ ಸರ್ಕಾರದ ಕುಲು ಬಗ್ಗು ಮೊಯ್ದಿನ ಈಗ ಕೋರ್ಟದ ಎದುರು ಹಾಜರು ಮಲ್ತೆರ್. ಅಪಗ ರಡ್ಡ್ ಸರ್ಪ ಮರಿಕುಲು ಅಲೆನ ಎಡ ಬಲ ಮರ್ಗಿಲ್ಡ್ ಉಂತುದಿತ್ತಗೆ. ಕೆಂಪರ್ನ ಪಂಜುರ್ಲಿನ ಕಾರ್ನಿಕೊಡು ನ್ಯಾಯಾಧೀಶೆರ್ ಬಗ್ಗು ಮೊಯಿಲ್ದಿಗ್ ಪರವಾದ್ ತೀರ್ಪು ಕೊರಿಯೆರ್. ನ್ಯಾಯಾಧೀಶೆರ್ ಬಗ್ಗು ಮೊಯಿಲ್ದಿಡ ತೀರ್ವೆ ಬಾಕಿ ಆತಿನ ಅಂದ್ ಆಂಡ ಆಣ ಸಂತಾನೊ ತರೆ ತಪ್ಪದ್ ಕುಲ್ಲುಂಡು. ಈ ಬಗ್ಗು ಮೊಯಿಲ್ದಿ ನಿಜವಾದ್ಲ ಸತ್ಯ ಧರ್ಮದ ಪೊಣ್ಣು ಮಗಲ್. ಆಲೆಗ್ ಕಪಟ ತೆರಿಯಾಂದ್. ಧೈರ್ಯಡು ಸರಕಾರೊಡು ನ್ಯಾಯ ಕೇನಿಯರ ಬೈದೊಲು. ಮೊಲೆನ ಸತ್ಯ ಧರ್ಮದ ಧರ್ಮೊನು ಮೆಚ್ಚಿದ್ ದುಂಬಾಗ್ ಕಲ್ಮಾಡಿ ಇಲ್ಲದ ಆಜಿ ಅಜಿಪ ಮುಡಿ ಹುಟ್ಟುವಳಿ ಜಾಗೆನ್ ಬಗ್ಗು ಮೊಯಿಲ್ದಿಗ್ ಉತ್ತರುಂಬೊಳಿಯಾದ್ ಬುಡೊಂದುಲ್ಲ ಪಂದ್ ಪಂಡೆರ್. ಇಂಚ ಪಂದ್ ನ್ಯಾಯಾಧೀಶೆರ್ ತೀರ್ಪು ಕೊರಿಯೆರ್. ಈ ತೀರ್ಪುನು ತಾಮ್ರದ ಪಟ್ಟೆಡ್ ಬರೆಯೆರ್ಗೆ. ಇಂಚ ಬಗ್ಗು ಪಂಜುರ್ಲಿ ತನ್ನ ಕಲೆ ಕಾರ್ನಿಕೊನು ತೋಜಾಂಡ್. ಬಗ್ಗು ಪಂಜುರ್ಲಿ ದೈವ ಕಲ್ಮಾಡಿ ಇಲ್ಲದ ಬಗ್ಗು ಮುಂಡೊಡು ಮೂಲ ನೆಲೆಟ್ ನೆಲೆಯಾದುಂಡು. ಈ ದೈವೊ ಬಡಕಾಯಿ ಕೋಟೇಶ್ವರೊಡು ತೆನ್ಕಾಯಿ ಹೆಜಮಾಡಿ ಮುಟ್ಟ ವಿಶೇಷವಾದ್ ಮೊಯ್ಲಿ ಜನಾಂಗ ಬೊಕ ಮರಕಲೆರ ಜನಾಂಗದ ಆರಾಧನೆ ಗೆತೋನುಂಡು. ಕಲ್ಮಾಡಿದ ಪೂರಾ ತುಳುವೆರ್ ಇಲ್ಲಡ್ ಆರಾಧ್ಯ ದೈವವಾದ್ ಬಗ್ಗು ಪಂಜುರ್ಲಿ ಮೆರೆಯೊಂದುಂಡು. ಸೊಲ್ಮೆಲು.